ನನಗೆ ಫಸ್ಟ್ ಡೇ ಕ್ಲಾಸ್ ಓಡೆ ರಜೆ ಇತ್ತು ಮದಿಮೆಗೆ ರಜೆ ಮಲ್ತಲ್ಲ ಲಕ್ಕ ಒಂದಿತ್ತು ಲಕ್ಕ ಸ್ಕೂಲ್ ಬೇರೆ ಅಲ್ಲ ಸುಸ್ತಾತೀನಿ ಕೊಡೆ ಮದಿಮೆದವಳು ಅಲ್ತದ ಹನಿ ಹನಿ ಸ್ಕೂಲ್ ಪೂಡು ಲಕ್ಕದೆ ಹನಿನ ಫಸ್ಟ್ ಡೇ ಸ್ಕೂಲ್ ಯೂನಿಫಾರ್ಮ್ ಇಜ್ಜಿ ಕಲರ್ ಡ್ರೆಸ್ ಪಾಡೋದು ಹೋಗಿ ಯೂನಿಫಾರ್ಮ್ ಕೂಡ ಇಲ್ಲಿ ಅಪ್ಪನ దగ్గర ಡೇ ವರ್ಷ ಹೊಸ ಯೂನಿಫಾರ್ಮ್ಲೇ ಇಲ್ಲಿ ಅವನುಂಟು ಹನಿ ಹನಿನ ಮೆಹಂದಿ ತುಲಿ ಕೃಷ್ಣ ಕುತ್ತ ಮಂಡೆ ಜೀದಿ ಸರ್ತ ಕಡ್ತು ನನಗೆ ಇಂಚಿ ಮೋಣೆ ಆಡ್ತಿತ್ತು ಇಂಚಿ ಮೋಣೆ ಆಡ್ತಿ ಇತ್ತವರ ಲಕ್ಕದು ಕೂಡ ಜಿತ್ತಿನ ಅಲ್ಲಮ್ಮ ಪೋನಾಗ ಲಕ್ಕಿ ಅಲ್ಲ ಕೂಡ ಜಿತ್ತಾವ ഞാൻ ജപ്പാൻ ജിപ്പിലാണ് ഇൻ ക്ലാസ് ആപ്പ് ജപ്പരെ അന്നി ലക്ക ഹനി ಶಾಲೆ ಉಂಟು 7 ಗಂಟೆ ಕರೆಂಡು ಇದು ಕೂಡ LKG ಅಂಡ ಹನಿ ಲಕ್ಕದೆ ಮೋನದಕ್ಕಿನ ಸರಿ ಅಪ್ಪ ಲಕ್ಕ ಸಾಬಾರ್ದನಾಗ ಲಕ್ಕ ಹೆಣ್ಮಂಟೆ ಪುಣೆ ಕ್ಲಾಸ್ ಇಂದು ಬಸ್ ಬಸ್ಸಿಗೆ ಪಾಡುನು ಅಡೆಮುಟೆ ಇರಲಿ ತಂದೋಪನ ಅಡೆಮುಟೆ ಬರ್ಕೊಂಡು ಹನಿ ಲಕ್ಕ ಹನಿ ಬಾಯಂಗ ಉಂಟು ಸರಿ ನಿದ್ರೆ ಕೊಡು ಚೆಪ್ಪನಾಗ ಹೆಂಗೆ ನಿದ್ರೆನೇ ಬೈಸಿ ಲೇಟ್ ಆಗ್ತದೆ ಬಂದಾಗನೇ 15 ಗಂಟೆ ಆಗ್ತದೆ ಹನಿ ಲಕ್ಕದೆ ഞാൻ പൊപ്പടാണ് കണക്കിലൊക്കെ ഇറങ്ങി കപ്പിച്ച് ലക്ക അവൾ അൻഷുലൊക്കെ അമ്മ പോത്താലോ അപ്പു മല്ലത്തിಗೆಲ್ಲ അൻഷുലുള്ളേರು ಎಲ್ಲಿಯತ್ತಿಗೆಲ್ಲ പോയേರು ഇനി ശുചി ಬರ್ಪಾರು ಎಲ್ಲ പോപ്പಲ್ಲ ಬತ್ತು ಅಜ್ಜಿನ್ಲತ್ತ ಹೋಗ ಅಜ್ಜಿಲಿಜ್ಜರು ಪುರ ನಿದ್ರೆ ಹನಿದು ಮಾರ್ನಿಂಗ್ ಅವಸ್ಥೆ ಸ್ಕೂಲಿಗೆ ಹೋಗಿದ್ದ ಫಸ್ಟ್ ದಿನ ಹನಿಗೆ ಫುಲ್ ಟೆನ್ಷನ್ ಹನಿಗೆ ಬೇಕಾ ಮದುವೆ ಹನಿಗೆ ಮದುವೆ ಬೇಕಾ ಹನಿದು ನನ್ನೆಲ್ಲ ಬರೆದ ಅತ್ತಿಜಿಗೆ ಹನಿನ ಮದಿಮೆ ಉಂಡು ನನ್ನ ಕಾರ್ಲಾಡೊಂಜಿ ಮದಿಮೆ ಉಂಡು ಎಲ್ಲೆನೆಲ್ಲಂಜ ಅಂದ್ರೆ ಕನ್ಫ್ಯೂಸ್ ಚಿಕ್ಕ ಮಾಡಕ್ಕೆ ನೋಡಿ ಮುಕ್ಕ ಎಲ್ಲ ಅವಳು ಸೋಪ್ ಅಡಿಕನತ ಈ ಆತದ ಈನ ಕೊಡೆ ಬನ್ನಾಗ ತರಬೇನೆ ಡಿಂಕ್ ದಾವಲಾತಿ ಇದ್ದಿದ್ದು ರಿಸೆಪ್ಷನ್ದೆಲ್ಲ ವ್ಲಾಗ್ ಏನು ಮಲ್ದಿದ್ದು ಮನ್ಪೇರ ಆಯ್ತು ಮಸ್ತ್ ತರಬೇನೆ ಉಂಟು ಜಾಸ್ತಿ ಮೊಬೈಲ್ ತುಂಡು ಅಪ್ಪಜಿ ನಿದ್ರೆ ಗಜ್ಜರಂಡ ಅಪ್ಪಜಿ ಮೈಗ್ರೇನ್ ಸ್ಟಾರ್ಟ್ ಅಪ್ಪ ನಿಂಗೆ ಸುತ್ತೇ ಹಾಕಲೆಕ್ಕ ಅವನು ಓ ಮಲ್ಲೊಂಜಿ ಮೊಬೈಲ್ ಓಲ್ದಿಪ್ಪನ ಮೊಬೈಲ್ ಡ್ರೆಸ್ ಕಲರ್ ಡ್ರೆಸ್ ಅವು ಅಲ್ಲ ಯೂನಿಫಾರ್ಮ್ ಅವಳು ಹಾಪುಜಿ ಟೈಟ್ ಹಾಕೊಂಡು 2 ವರ್ಷ ಎಂಚಿನ ಒಂದೇ ವರ್ಷಡು ಉದ್ದಲಾಪಲು ತೋರಲಾಪಲು ಅವು ಡ್ರೆಸ್ ಎಲ್ಲ ರೆಚ್ ಕಲರ್ ಡ್ರೆಸ್ ಒಂದು ತಿಂದು ಹೋಯ್ತಾ ಫ್ರಾಕ್ ತಲೆ ಫುಲ್ ಉದ್ದ ಇದ್ದು ಮುರಂಪು ದಾಡೆ ಮುಟ್ಟಾತ ನೀನ ಮದಿಮೆಗೆ ಆನ್ಲೈನ್ ಡ್ರೆಸ್ ಬುಕ್ ಮಲ್ತೀನಿ ಒಕ್ಕ ನಾನು ಫೋನ್ ಮಲ್ತು ಪಂಡೆ ಡೆಲಿವರಿ ಬಾಸ್ನ ನಂಬರ್ ಇತ್ತಂಡ ಬೇಗ ಕನತು ಕೊರೋಲಿಯ ಅಂದೆ ಎಂಕ್ಲಿ ಪೋಯಿನೇಪ ಸಂಡೆ ಐತೆ ಮೆಹಂದಿಗೆ ಸರಿ ಸಾಟರ್ಡೆ ಪೋಯಿನ ಮೆಹಂದಿಗೆ ಬುಕ್ ಆನಿ ಕನತು ಕೊರಿಯರು ಕುಡ್ಲಡಿತ್ತಂಡು ಆನಿ ಬರ್ಪುನವಾಯ್ ಇಂಚ ಬೇಗ ಇನ್ನು ಬ್ಯಾಗ್ ಎಲ್ಲ ಬತ್ತಂಡು ಹನಿನ ಡ್ರೆಸ್ ಎಲ್ಲ ಬತ್ತಂಡು ಇಜ್ಜಿನ ಮದಿನೆಗೆ ಹನಿಗೆ ಡ್ರೆಸ್ ಇಜ್ಜಿ ಇನ್ನು ಬ್ಯಾಗ್ ಎಲ್ಲ ಬತ್ತಂಡು ಒಂದು ಹ್ಯಾಂಡ್ ಬ್ಯಾಗ್ ಬುಕ್ ಮಲ್ತಿತ್ತೆ ಮಿಶೋಡ್ದೆ ಮಲ್ತೀನಿ ಪೂರ ಮತ್ತು ಇಂತು ಬತ್ತಂಡು ಬರ್ಪುಜ ಅಂದೇನದಿತ್ತೆ ಮದಿನೆಗೆ ಬತ್ತಂಡು ಇಂಚ ನೆತ್ತವರ ಫುಲ್ ಇಲ್ಲಿ ಸರಿದಿ ಊರು ಉತ್ತರ 2 ದಿನ ಇಜ್ಜಂಡತೆ ಪಾಪ ಯೋಗಿತಕ್ಕ ನಿತ್ತರ ಮಾಮಿನ್ ತಗೊಂಡ್ರೆ ಅಜ್ಜಿಲ ಯೋಗಿತಕ್ಕಲ್ಲ ಅಜ್ಜಿಲ ಎಲ್ಲ ಪೋಪ್ನವ್ರು ಬೇಜಾರಾಗ್ತದೆ
ಅಜ್ಜಮ್ಮ ಬೋಪಿರೆಲ್ಲ ಆ ರೀತಿಂಡ ಒಂಥರ ಖುಷಿಲ ಅವನಿತ್ತಂದ್ರೆ ಪಾಪ ಹೆಲ್ಪ್ ಅವನಿತ್ತು ಮಸ್ತ್ ಬೇಲೆ ಮಲ್ಪಿರ ತಾರೆ ಅವು ಒಂದು ನಾನು ಗುರ್ಚು ಬಂಡಲ ಆರೆ ಮಲ್ಪದೆ ನಾನು ಏಪ ಬರ್ಪೇರು ಗೊತ್ತಿದ್ದೆ ಅಂಚ ಮತ್ತೆ ವ್ಲಾಗ್ಲ ಓಲ್ಲ ಇನ್ನ ರೆಡಿ ಆಗ್ತಿದ್ವಿ ಮಾರ್ಯಾರೆ ಮಲ್ಪೊಡಾತಿ ಮದುವೆದ ಪೂರ ಮಸ್ತ್ ಉಂಡು ಎಡಿಟಿಂಗ್ ಮನ್ಪರೆ ನಾನು ಅನ್ಕೊಂಡು ಗೊತ್ತಪ್ಪಿಸ್ತಾರೆ ಬೇನೆಲ್ಲ ಹಾಕೊಂಡು ಜಾಸ್ತಿ ಮೊಬೈಲ್ ಮುತ್ತುಂಡ ಅದಾಂಡು ಒಂಜಿ ಶುರು ಹಾಕೊಂಡು ಒಂದೊಂತಾನಾಗ ನಾವು ವಿನ್ನೇರು ಪೂರ ಬತ್ತಂಡ ಅವಾಗೆಲ್ಲ ಟೈಮ್ ತಿಕ್ಸ್ ಎಡಿಟ್ ಮಾಡ್ತಾರೆ ತೂಕ ದಾದ ಪೂರ ಹಾಕೊಂಡು ನಾನು ನೀನು ಬೇಗ ತಿಂಡಿ ತಿಂಪದು ಇದಡ್ಪಾವೆ ಇಷ್ಟೇ ಸ್ಕೂಲ್ ಹೋಗ್ನು ಮುಲಿಪೇರಂದಾನಿ ತಲೆನೋವು ಕೈ ನೋವು ಹನಿ LKG UKG ಪುನಃ ತರ ಬೇರೆ ಒಂಜಿ ಬೇನೆ ಜಾಸ್ತಿ ಅಲ್ಲಿಗೆ ಬಾಯ್ ಅನಾಗ ಉಳ್ಳಾಲತ್ತ ನನ್ನ ಫ್ರೆಂಡ್ ಅನಾಗ ಉಳ್ಳಾಲ ಅಂಚು ಹನಿಗೆ ಬಾಯ್ ಮನ್ಪು ಬಲ ಬೇಗ ಬಲ ಕಾತೊಂದಿಪ್ಪೆ ಹಾ ಅಲ್ಲಿ ಅಂಗಡಿಗೆ ಹೋಗ್ಬಿಡತ್ತೆ ಶಾಲೆಗೆ ಬಿಕ್ಕಿಗ ನೀರೇ ಬಾಯ್ ಹನಿ പോയാൽ സ്കൂളിൽ ഇനി കൃഷ്ണഗുരുവാവും കൃഷ്ണഗിന് അൻഷു ഇല്ല തൻഷു അൻഷു പോപ്പനെ ಶಾಲೆಗೆ ಬೇಗ ಹೋಡಿ ಶಾಲೆಗೆ ಅಂಗನವಾಡಿಗೆ ಅಂಚು ಅಂಗನವಾಡಿಗೆ ಏರೆಗೆ ಅಂತ ಬೇಲೆ ಅಂಡಿತ್ತೆ ಬುರಾಣಿದ ಮದಿಮೆದ ಪೂರ ದೆತ್ತದಿ ಒಂದುಲ್ಲ ನಾನೆಲ್ಲ ಹಿತ್ತಲ್ಲ ಹಿತ್ತನ ಕಾಂಡೇನೆ ಆತಂದೆ ಲಕ್ಕದು ನಾನು ಪೂರ ದೆತ್ತಿತ್ತಾನೆ ಯಾನ ಮುರಾಣಿ ಕಾಜಿ ದೆತ್ತೊಂದು ನಾವು ಥ್ರೆಡ್ ಲಕ್ಕದುಂಡು ಒಂಜಿ ಲಕ್ಕಂಡೆ ಅವು ಪೂರ ಲಕ್ಕೊಂಡು ಲಕ್ಕ ಗಮ್ಮುಡು ಅಂಟ ಅವಡು ಕಾಜಿ ಶೋಕುಂಡ ಮದಿಮೆದನಿಂದೆ ಕಾಜಿ ಪಾಡ್ದೆ ನಾನು ಬೊಕ್ಕ ಕಮೆಂಟ್ಲ ರಡ್ಡು ದಿನ ಸರಿಟ್ಟೆ ಕೊರ್ತುಜಿ ರೇಗ್ಲ ಕೊರೋಡಾತೆ ಕಮೆಂಟ್ ಮೊಬೈಲ್ ಚಾರ್ಜ್ ಲೆಪ್ಪೇಜಿ ಸ್ಲೋಗ್ಲ ಮನ್ಪೊಡು ಚಾರ್ಜ್ ಲೆಪ್ಪೇಜಿ ಅಂಚ ಕಮೆಂಟ್ ಏರೆಗ್ಲ ಕೊರ್ತುಜಿ ಕೊರೋಡಾತೆ ಒಂದು ವ್ಲಾಗ್ ಪೂರ ನಿಕ್ಲೆಗ್ ಲೇಟ್ ಅದೇ ಬರ್ಪುಂಡು ನಿಧಾನ ಎಡಿಟ್ ಮಲ್ಪುಡು ಮಸ್ತ್ ಉಂಡು ಮದಿಮೆದ ಎಲ್ಲೆಲ್ಲೆಲ್ಲೆಲ್ಲೆಲ್ಲೆ ಪೂರ ಜೋಕುಲ್ಲ ಮಲ್ದಿರತ್ತೆ ಅಂಚ ಅದು ಒಟ್ಟಾರೆ ಒಟ್ಟಾರೆ ಉಂಡು ಪೂರ ಎಡಿಟ್ ಮಲ್ಪುನಾಗ ಸಾಕಾಗ್ತುಂಡು ಕಾಜುಲೇನು ಪೂರ ಅಂಚ ಪೇಪರ್ ಅಡೆ ಕಟ್ಟದಿಲ್ಲ ಯೂಸ್ ಮಾಡ್ತಾ ಬೊಕ್ಕ ಜನ ಪುಡಪ್ಪುಂಡು ಜನ ಐತ ಶೈನಿಂಗ್ ಪೂರ ಪೋಪುಡತ್ತ ಇಂಚ ಮಲ್ತಿಂದ ದಾಲ ಪುಜಿ ಪುಡಪ್ಪುಜಿ ಫೋನ್ ಪಾತೆರ್ನ ವಯಸ್ಸಕ್ಕೆ ಉಂಡಿ ಆ ಪಾತೆರ್ನ ನಾನು ಜಿಂದನೇ ಪಾತೆರ್ನ ನಿಧಾನ 6ನ ವಯಸ್ಸಿಗೆ ಉಂಡು ಪಾಪ ಹನಿ ಸ್ಕೂಲ್ ಹೋತಾಲು ಇಂಕ ಉರುವಾಪು ದಿನ ಹನಿಗೆ ನೆರವು ಇಪ್ಪತ್ತ ಹನಿ ಬಲೈಡೆ ಹನಿ ಪೊಲಾಡೆ ಎಂಕ್ಲಾಲೆಗಳೆಲ್ಲ ಡೈ ಅಪ್ಪನ ಜಾಸ್ತಿ ಎಂಕ್ಲ ಹನಿಗ್ಲ ಕೃಷ್ಣಗ ಅಂಶು ಇಲ್ಲೇ ಅಂಶು ಪಾತಿರ ಒಂದಿರ್ಲೆ ಗೊಬ್ಬ ಒಂದಿರ್ಲೆ ಅಕ್ಲೆಲ್ಲೆ ಜನ ಎಲ್ಲ ಅಂಜಿ ಪೋಪುನಕ್ಲು ಬಿನ್ನೇರು ಬರ್ಪೆ ಪಂಡೈತಿ ಅಂಚ ಅತಿಗೆ ಮೂತಿ ಅಂಚ ಇಲ್ಲೇ ಬಿನ್ನೇರು ಬೊಕ್ಕ ಗುರುವಾರ ಇಂಕ ಮದಿಮೆ ಉಂಡು ಪೋಪುರಂಡ ಐತಾರಲ್ಲ ಉಂಡು ಬಟ್ ಎಂಕ ಪಾಯರಾಪುಜವು ಚಾರು ಮಾಡಿಡು ಮದಿಮೆ ಪಾಪಲ್ಲ ಇದಿರಾರ ಹರೀಶಾನೆ ಪಂಡದು ಬರೋಡೆಯಿಂದ ಬಟ್ ಎಂಕ ಪಾಯರ ಹಾಪುಜಿ ಅಂಡ ಬಣ ಐಕ್ಕೆ ನೀರು ಬಿಡು ವಾಷಿಂಗ್ ಮಿಷಿನ್ಗೆ ಅವ ಐಕ್ಕೆ ನೀರು ಬಿಡು 2 ಸಲ ಅಂಡತ್ತ ನನ್ನ ಲಾಸ್ಟ್ ಇದ 3 ಸಲ 10 ಇಟ್ಟಿದೆ ಹನಿನ ಚೈನ್ ನಾನು ಸೆಲೆಕ್ಟ್ ಮಾಡಿದ ಡಿಸೈನ್ ಅಲ್ಲ ಎಲ್ಲೆಪ್ಪನಾಗ ಚೈನ್ ಇತ್ತು ನಾವು ಟೈಟ್ ಅವನು ಇತ್ತುಂಡೆ ಗೋಲ್ಡ್ದ ಬಂಗಾರದ ಐನ್ ಕೊರ್ತು ನೆಂದಿತ್ತೊಂದಿನಿ ತೋಜುಂಡ ಶೋಕುಂಡು ನನಗೆ ಬಿತ್ತ ತುಳಿ ಜುಮ್ಕಿಸ್ ಮಸ್ತ್ ಉಂಟು
ಇಯರಿಂಗ್. ಇನ್ನಿತ್ತ ಬಲಾಗು ನಿಡಿಗೆ ಮುಗಿತದಲ್ಲೇ ಕುಡೋರ ತಿಕ್ಕಗ ಆತ್ನೆಟ ಮಾತೆಲ್ಲ ಖುಷಿಯಾದಿಪ್ಲೆ ಮಾತೆಲ್ಲ ಖುಷಿದಿವನ್ಲೆ. ಜೈ ರಾಧೆ ಕೃಷ್ಣ. ಜೈ ರಾಧೆ ಕೃಷ್ಣ.